ಹಾಯ್ ಮಾತಾಡಿ ನಮಸ್ಕಾರ. ಒಂದು ಏನು ಬೈಯರ್ದು ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಿಲ್ಲ. ಇನ್ನು ಶುಕ್ರವಾರದ ದಿನ ಅಂಚದು ಬಯ್ಯ ಬತ್ತಿಲಕನೆ ಚಾ ಮಾಡ್ತಂದಿಲ್ಲ. ಹಸ್ಬೆಂಡ್ ತಿಂಡಿಗೆ ಅಂದಿರ್ತೀರು ಬಟಾಟ ಮಡೆಲ್ಲ ಗೋಲಿ ಬಜ್ಜೆಲ್ಲ. ಬೆಚ್ಚ ಬಟಾಟ ಅಂಬೇಡೇಕಂದೇನೆ ತಿನ್ಕ ಇದು ಸ್ಮೂತ್ ಉಂಡು ಗೊತ್ತು ಬಟ್ ತಂಬಡೆ ಅವು ಸಾಂಬಾರ್ದೊಟ್ಟಿಗೆ ಮಿಕ್ಸ್ ಮಲ್ತು ತಿಂದಂಡ ಆಯಿತು ಶೋಕಾಪುಡು. ಸೂಪರ್ ಉಂಡು ಬಟಾಟ ಅಂಬಡೆ ಏತು ತಿನ್ನಲ್ಲ ಯಾವಜಿ ಆತು ಶೋಕುಂಡು. ಬಾಯ್ಡ್ ದಿಂಡ ಕರಗೊಂದೇ ಹೋಗ್ಬಿಡು ಆತು ಸಾಫ್ಟ್ ಉಂಡು. ಯಾನು ಪೂರ ಖಾಲಿ ಮಲ್ಪುವೆ ಅನ್ನಿಕ್ಲೆ ಬೊಕ್ಕ ದಿಕ್ಕುವೆ. ಹಾಯ್ ಎಂಕ್ ಪಾತ್ರ ರಾಯ್ಜಿ ಚಾಪುರ ಪಡ್ದು ಎಂಕ್ ವೀಡಿಯೋ ಮಲ್ಪ ರಾಯ್ಜಿ ಚಾಪರ್ದ ಏಕ ಬೆಂದ್ರ ಹೊಡಿತಂಡು ಮೀ ಹೊಡಿತನು ಭಜನೆ ಮಲ್ಪ ಹೊಡಿತನು ಇತ್ತ ಗಂಟೆ ಆತನು ಕಾಲ್ಕ ಮೇಲಾಂಡು ಗಂಟೆ ಈ ಭಜನೆ ಪುರಾಣ ಸೀರೆ ಒಂಜಿ ತುತ್ತಿಯನು ಒಂದೆನ್ನ ಸೀರೆ ಕಲೆಕ್ಷನ್ ತೂದಿತ್ತಾನು ಸೀರೆ ಅಮ್ಮನ ಮಗಲ್ ಕೊಟ್ಟಿನ ಸೀರೆ ಇಂಕ ಮಸ್ತ್ ಇಷ್ಟ ಸೀರೆ ಅಂಚಾನು ಓಡೆಲ್ಲ ತುತ್ತುಜಿ ಒಂದು ಓಡೆಲ್ಲ ಮಲ್ಲ ಎಡ್ಡೆ ಫಂಕ್ಷನ್ ಇತ್ತರ ಮಾತ್ರ ತುತ್ತನು ಅಂಚ ಇಲ್ಲಿ ದೇವಸ್ಥಾನ ಬರಡು ದೂರ ಪಂಡ ಎಂಗುಲು ಕಟೀಲ್ಗೆ ಶುಕ್ರ ಏಪಲ ಪೋಂತ ಮುನ್ಕೂರು ಪೋಂದಿತ್ತ ಬೊಕ್ಕ ಬೆಳ್ಮನ್ ದೇವಸ್ಥಾನ ಪುರ ಪೋಂತ ಇನ್ನು ಐಲ ದೂರ ಪೋಕಂದು ಬಪ್ಪನಾಡು ಪಿದಾಡೊಂದುಲ್ಲ ಏಲರಿ ಕಲ್ತ ಪೂಜೆಗೆ ಎಂಗುಲು 7 ಗಂಟೆ ಹಿಡಿದು ಮುಲ್ಪಡ್ದು ಪಿದಾಡೋಡು ಗೊತ್ತುಜ್ಜಿ ಎಂಗುಲು ಪೋನಾಗ ಅವಳು ಒಪ್ಪನ ಇಪ್ಪುಂಡ ಅತ್ ಬಾಕಿಲ್ಲ ಅಂದು ಅಂಚ ಎಂಗುಲು ರಪ್ಪ ಪಿದಾಡ್ದೆ ಅನ್ನಿಕ್ಲೆ ತಿಕ್ಕುವೆ. ರೆಡಿ ಆಯ ನಮಗೆಲ್ಲ ರೆಡಿ ಆತೆ ಹಸ್ಬೆಂಡ್ಲ ರೆಡಿ ಆಗ್ತಾರೆ ಇತ್ತನೇ ಹಸ್ಬೆಂಡ್ ಎರುಂದುಲ್ಲೇರು ಪೋಯ್ ಲೇಟ್ ಅಣ್ಣನ ಪಾಕಿಲು ಬಾಡ್ರೆ ಜತ ಬಂದು ದೇವಸ್ಥಾನದ ನಿಕ್ಲ ಪಿದಾಡ್ದೆ ಹಾಪಿಜಿಂಡು ಒಂಜಿ ಸಮಸ್ಯೆ ಪಿದಾಡ್ನಾಗ ಮೀದಾಯಕ ಒಂಜಿ ಸಮಸ್ಯೆ ತರೆ ಕಟ್ಟುನೇ ಸಮಸ್ಯೆ ಒಂಜಿ ರಾಸಿ ಅಂಚಿ ಪೂಜಂದು ಓಪಿನ ಅಂಚಿ ಹಿಂಗೆ ತರಲ್ಲ ಸಮ ಕಟ್ಟರೆ ಆಪುಜಿ ಮೀದಾಯೋಕ ಅಂಚ ಒಂಜಿ ಅಂಚೆನೆ ಒಂಜಿ ಕ್ಲಿಪ್ ಆಡ್ದು ಬುಡಿಯೆ ಪೊಯ್ ನನಗೆ ದೇವಸ್ಥಾನ ಓಪನ್ ಇತ್ತಂಡ ದೇವಸ್ಥಾನ ತೊಚ್ಚಿಪಾವೆ ಅನ್ನಿ ಎಂಗುಲು ಪೋನಾಗ ಏಪಲ ಲೇಟ್ ದೇವಸ್ಥಾನ ಓಪನ್ ತನ ಖಂಡಿತ ಅನ್ನಿಕ್ಲೆ ತೊಚ್ಚಿಪಾವೆ. ಪಪ್ಪನಾಡು ದೇವಸ್ಥಾನ ಏರ್ ತೂತಿಚಾರ ತೂಲೆ ಏನು ಖಂಡಿತ ಏನು ಕ್ಯಾಪ್ಚರ್ ಮಲ್ಪ ಬಲೆ ಪೊಯ್. ಬೆಳ್ಮಣ್ಣು ಹಿಡ್ದು ಮುಲ್ಕಿಗೆ 20 ಕಿಲೋಮೀಟ್ರ್ ಉಂಡು. ಎಂಗುಲು ಇತ್ತೆ ಪಡುಬಿದ್ರೆಗೆ ರೀಚ್ ಆಯ್ನ ಹತ್ರ ನಲ್ಲ ಸುಮಾರು ಪೋಯಿರುಂಡು. ಮುಲ್ಪ ಎದುರುಡು ಹೆಜಮಾಡಿ ಟೋಲ್ ಮಸ್ತ್ ಮಲ್ಲ ಟೋಲ್ ಉಂದು. ಎದುರುಡು ದ್ವಾರ ತೋಜೊಂದುಂಡು ಅವೇ ಬಪ್ಪನಾಡ್ದ ದ್ವಾರ. ಬಪ್ಪನಾಡ್ದ ದೇವಸ್ಥಾನ 81 ವರ್ಷದ ಪಿರಾಕದ ದೇವಸ್ಥಾನ. ಇದು ಕೇಂದ್ರಪ್ಪರು ಬಪ್ಪ ಬ್ಯಾರಿಗೆ ಒಲಿದಿನ ಪಂಪಿನ ಒಂಜಿ ಪ್ರಸಿದ್ಧಿ ಪಡೆದಿನ ದೇವಸ್ಥಾನನೇ ಈ ಬಪ್ಪನಾಡು ಕ್ಷೇತ್ರ. ಮುಸ್ಲಿಂ ವ್ಯಾಪಾರಿ ಕಟದಿನ ದೇವಸ್ಥಾನ ಪಂದೇ ಪ್ರಸಿದ್ಧಿ ಪಡೆದನು. ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಯಕ್ಷಗಾನದ ಮುಖಾಂತರ ನಮಕ್ ಅವೆದ ಕತ್ತೆ ಪೂರ ತಿರಿಯುಂಡು.
ಇತ್ತೆಲ್ಲ ಬಪ್ಪನ ವಂಶಸ್ಥರು ನನಲ ಮುಲ್ಪ ಮುಲ್ಕೆಡು ವಾಸ ಮಲ್ತೊಂದುಲ್ಲೇರ್ ಪನ್ಪಿನ ಪ್ರತೀತಿಲ ಉಂಡು. ರಥೋತ್ಸವದ ಫಸ್ಟ್ದ ಗೌರವ ಪ್ರಸಾದನ್ನು ಬಪ್ಪ ಬ್ಯಾರಿನ ವಂಶಸ್ಥರಿಗೆ ಕೊರ್ಪೇರು. ಅಕುಲು ಐತ ಪ್ರತಿಯಾದ ಆ ಕುಟುಂಬದ ಅಕುಲು ಆ ದೇವತೆಗೆ ಪೂ ಹಣ್ಣು ಕಾಯಿ ಪೂರ ಅರ್ಪಣೆ ಮಲ್ಪೇರು. ಬಪ್ಪನಾಡು ಪಿರುಂಜಿಕ್ ಪ್ರಸಿದ್ಧಿ ಪಡೆದಿನ ಪಂಡ ಅವು ಡೋಲು ನಮ್ಮ ಪನ್ಪ ಇಕ್ಕಾಯ್ಜಿನ ಪೋ ಬಪ್ಪನಾಡ್ದ ಡೋಲ್ ಗುದ್ದಾರೆ ಪೋ ಪನ್ಪ ನಮ್ಮ ಒಂಜಿ ಹಾಸ್ಯಾಸ್ಪದವಾದ ಗೇದೊಂದ ಅಂಡ ಅಲ್ಪದ ಸ್ಥಳೀಯರ ನಮ್ಮುಂದಾದ ಪಂಡ ಯಾನ್ ಕನ್ನಡ ಪನ್ಪಾಯಿನ ವಿವೇಚನೆ ಇಲ್ಲದ ಯುವಕರು ಜವಾಬ್ದಾರಿತವಾಗಿ ರೂಪಾಂತರಗೊಳ್ಳುತ್ತಾರೆ ಪನ್ಪಿನ ಒಂಜಿ ಅಲ್ಪದಕ್ಕೂ ನಂಬುವೇರು ಪಂಡ ಬುದ್ಧಿಜ್ಜಂದಿನಾಯೆ ಅಡೆ ಪೋಂಡ ಡೋಲ್ ಗುದ್ದಾರೆ ಪೋಂಡ ಸಮ ಅಪೆ ಪನ್ಪಿನ ಒಂಜಿ ಸ್ಥಳೀಯರ ನಂಬಿಕೆ ನಮ್ಮೊಂದು ಹಾಸ್ಯಾಸ್ಪದವಾದ ಗೀತೊಂದ. ಈ ಪುಣ್ಯಕ್ಷೇತ್ರ ಶಾಂಭವಿ ದಡತ ತೀರಡುಂಡು. ಈ ಕ್ಷೇತ್ರಗ್ ಜನಕುಲು ಜಾತಿ ಭೇದ ಇಚ್ಚಂದೆ ಮಾತೆರ್ಲ ಬರ್ಪೇರು. ದೇವಸ್ಥಾನಕ್ಕೆ ರೀಚ್ ಆದ ಉಲೈ ಪೂಜೆ ಪೂರ ಆದ ನಾನು ಎಂಕುಲು ಪಿದೈ ಪೋಂದುಲ್ಲ. ಮಸ್ತ್ ಶೋಕುಂಡು ದೇವಸ್ಥಾನ ನಿಕುಲ್ಲ ಬಲ್ಲೆ ಖಂಡಿತ ದೇವೇರು ಕರೆಕ್ಟ್ ತೂಜುರು ಹೆಂಗೆ ದೇವೇರ್ನ ಉಲ್ಲ ಗರ್ಭಗುಡಿತ ಅದೇ ಪ್ರಾಯ್ಜಿ ದೇಪಂಡ ಮಸ್ತ್ ಜನಲ ಎತ್ತಿರು ಸೆಕ್ಯೂರಿಟಿ ಇತ್ತಿರು ಆತಿ ಜಂತೆದುಲ್ಲ ಎಂಕ್ ನೆರಿಯರ್ನ ವಿನಿ ಮರ್ಯಾದೆ ಒಪ್ಪುಣ ಇಕೆ ಅಂತ ಎತ್ತಿಜಿ ಅಡ ಪಿದೆ ಪೂರ ಕ್ಯಾಪ್ಚರ್ ಮಲ್ದೆ ತೂಲೆ ನಿಕುಲ ಬಲ್ಲೆ ಆಯ್ನಾತ್ ದೇವರು ಎತ್ತಾಡು ಮಾತೆರೆಗ್ಲ ಒಂಜಿ ಬಪ್ಪನಾಡು ಕ್ಷೇತ್ರ ಪವಿತ್ರ ಕ್ಷೇತ್ರ ಅಂಚ ಮಾತಿರ್ಲ ಬಲ್ಲೆ ನಮ್ಮ ಪೀಡಿಯೋಡ್ದು ತೋಜ್ಪಾವನೆ ಹಿಡ್ದು ನಿಕುಲು ಬತ್ತದ ಅವೇರ್ದ ಸೌಂದರ್ಯ ತೋಳು ದೇವೇರ್ನ ಈ ದೇವಸ್ಥಾನದ ಸೌಂದರ್ಯ ತೂಲೆ ಖಂಡಿತ ಇಷ್ಟ ಆಪುಂಡು ನಿಕ್ಲೆಗೆ ನನ್ನ ಮುಲ್ಪಾಡ್ದು ಸೀದಾ ಇಲ್ಲಾಗ ದೂರಲ್ಲ ಪೋರೆಜ್ಜಿ ದೂರಲ್ಲ ಪೋರೆ ದೂರ ಪೋರೆಜ್ಜಿಗೆ ಅಂಚ ಸೀದಾ ಇಲ್ಲಾಗೆ ಹೋಪಿನ್ ನನ್ನ ತೂಕ ಎಂಚಿನ ಆಪುಣಂದು ಒಯ್ ಇಲ್ಲಲ್ಲಿ ಕಚ್ ಮಲ್ತೆ ಜಾಂಡ್ ಒಣಸ್ ಮಲ್ಪೊಡತ್ತೆ ಪೋದು ಲೈಕ್ ಪಡುವಿದೆಡ್ ರೆಸ್ಟೋರೆಂಟೆಡ್ ಕಚ್ಕೆ ತೊಂದು ಬೊಕ್ಕ ನಮ್ಮ ಸೀದಾ ಇಲ್ಲಾಗ ಪೋಯ. ದೇವಸ್ಥಾನ ಪೋದು ಬತ್ತಿನ ಹತ್ರ ಡ್ರೆಸ್ ಪೂರ ಚೇಂಜ್ ಮಲ್ತಾ ನನ್ನ ಒಣಸ್ ಮಲ್ಪೋಡು ಒಣಸಿಗೆ ಗಂಜಿ ಮಲ್ದೆ ಕಾಂಡೆ ಇನಿ ಶುಕ್ರವಾರ ಗಂಜಿ ಮಲ್ಪರ ಬಲ್ಲಿಂದ ಬಂದ್ಪೇರು ಮಾತೆರ್ಲ ಅಂಡೆಗೆ ದಾದ ಮಲ್ಪರ ಐಜಿ ಮಧ್ಯಾಹ್ನ ಎಂಗ್ಲು ಕೊಜಪ್ಪೊಡು ಉಂಡ ದೇವಸ್ಥಾನ ಬಾರೋಣಂದು ಶುಕ್ರವಾರ ತಿನ್ಪ ನಾನ್ ವೆಜ್ ತಿನ್ಪ ಪೋನಾಗ ಎಂಗ್ಲು ತಿನ್ಪುಜ ಪಿರ ಒಚ್ಚೊಕ್ಕ ತಿನ್ಪ ಅಂಚ ಅಂಚ ಗಂಜಿ ಮಲ್ತಿತ್ತೆ ಕಾಂಡೆ ಇತ್ತೆ ಗಂಜಿನ ಬೆಚ್ಚ ಮಲ್ಪರ ದಿಯೆ ಬಪ್ಪನಾಡು ಕ್ಷೇತ್ರಡ್ ಒಣಸಿಜ್ಜಿ ಎಂಗ್ಲು ಇಲ್ಲಡೇನೆ ಬರೋಡ ಅಂಡ್ ಒಣಸಿಗೆ ಅಂಚ ಓಡೆಲ್ಲ ಪೋಯ್ಜ ಬಟ್ ಎಂಕ್ಲೆ ಕಜಿಪ್ ಬೋಡಿತ್ತಂಡು ಅಂಚ ಒಂಜಿ ರೆಸ್ಟೋರೆಂಟ್ ಪೋಯ ರೆಸ್ಟೋರೆಂಟ್ ಪೋನಾಗ ಯಾನ್ ಪೊತ್ತಿಜಿ ಮೇರ್ ಪೋಯರು ರೆಸ್ಟೋರೆಂಟ್ ಪೋನ ಒಂಜಿ ಅರ್ಧ ಗಂಟೆ ಉಂತೀರು ರೆಸ್ಟೋರೆಂಟ್ ಕಾತೇರು ಕಾತುದು ಮುಲ್ಪ ತುಲಿ ಕಚಿಪ್ ಕಂತೇರು ನೆಕ್ ಈತ್ ಚೂರು ಕಜಿಪ್ಪು 300 ರೂಪಾಯಿಗೆ ಹೆಂಗೆ ಬನಿಸು ಬರ್ತೇನೆ ಸತ್ಯ ಮುರುಮಿಂದ ಕಜಿಪ್ಪು ಅರೆಗೆ ಚಿಕನ್ ಆಪುಜಿ ಅಂಜ ಫಿಶ್ ಮಸಾಲ ಮುರುಮಿಂದ ಕಜಿಪ್ ಕಂತೀರು 300 ರೂಪಾಯಿಗೆ ಸತ್ಯ 300 ರೂಪಾಯಿ ಹೆಂಗೆ ಇಡೀ ಥರ ತಿರ್ಗಡೆ ಹೆಂಗೆ 300 ರೂಪಾಯಿ ಬಂದಾಗ ಒಂಜಿ 2 kg ಕೋರಿ ಬೈದು 300 ರೂಪಾಯಿಗೆ ಈಜಿನ 2 ಮೂಜಿದಿಂತ ಕಜಿಪಾತು ಬನ್ಸು ಬತ್ತನ ಬೊಕ್ಕಲ ಯಾನೆ ಒಂಚೂರು ಸಮಾಧಾನ ಆಯದೆ ಒಂಡ ತಿನ್ಪಿನ ಹೆಂಗುಲತ್ತೆ ಏರ್ಲಾತ್ತದ ಒಂದು ಅಂಚ ಬನ್ಸು ಬತ್ತರು ಸತ್ಯ ಬೇಜಾರಾಪುಂಡು 300 ರೂಪಾಯಿ ಬಂದಾಗ ಖಾಲಿ ಈತು ಚೂರೆ ಒಂಜಿ 300 ರೂಪಾಯಿ 100 ರೂಪಾಯಿನ ಮೂಜಿ ಐಟಮ್ ಬೈದು
ಪನ್ಪಿನ ಒಂಜಿ ಫೀಲ್ ಆಂಡ್ ಹೆಂಗೆ ಮಸ್ತ್ ಬಲ್ಲೆನು ನಾನು ದಾದಾಲ್ಪುನು ಕಂತ ಆತನು ನಾನು ಒಣಸು ಎಂದು ಮಲ್ಪಡತ್ತೆ ಒಣಸು ಮಲ್ಪುವ ಈ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಬಾಯ್.